ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಟು 12/2/26 ಬುಲ್ಪದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಗ್ಲೆ. ಇಂದು ಅಂತಿಮ ಸಮಯವಾದುಂಡು. ರಾವಣಿ ಮಾತಿರಳ ಸ್ಮಶಾನಗೂ ಯೋಗ್ಯಾದ ಮಲ್ತು ಬಿಡ್ತೆ. ಬಾಬಾ ಅಮೃತದ ಬರ್ಸನು ಬರ್ಪದು ಜೊತೆ ಲೆದೊಂದು ಬಾರ ವೈದ್ಯರು. ಪ್ರಶ್ನೆ: ಶಿವಬಾಬಾಗ ಭೋಲಾ ಭಂಡಾರಿ ಬಂಡಲ ಬನೋಡ ಮುಂದಾಯ್ಗ. ಉತ್ತರ: ದೇಬಂಡ ಶಿವ ಭೋಲಾನಾಥ ಬರ್ಪೇರು ಬಂದಿತ್ತಂಡ ಗಣಿಕೇರು ಹಳ್ಳಿಯರು ಕುಬ್ಚೇರ್ನ ಕಲ್ಯಾಣಲ್ಲ ಮಲ್ತದು. ಆಗ್ಲಿನ ವಿಶ್ವದ ಮಾಲಿಕಾದ ಮಲ್ತು ಬಿಡ್ಪೇರು. ಆರ್ ಬರ್ಪುಲ್ನ ಸಾಹತುಲೆ ಪತಿತ ಪ್ರಪಂಚ ಪತಿತ ಶೈರುಡು ಬರ್ಪೇರು. ಐದವರ ಭೋಲಾ ಪಂಡ ಮುಗ್ಧ ಇರತ್ತೆ. ಭೋಲಾ ಬಾಬನ ಆದೇಶವಾದುಂಡು ಮಧುರ ಜೋಗ್ಲೆ ಇತ್ತೆ ಅಮೃತನು ಬರ್ಲೆ. ವಿಕಾರ ಪನ್ಪುನ ವಿಷನು ಬುರ್ದು ಬಿಡ್ಲೆ. ಗೀತೆ. ದೂರ ದೇಶಡುಪ್ಪುನಕುಲು. ಓಂ ಶಾಂತಿ. ಆತ್ಮಿಕ ಜೋಕುಲು ಗೀತೆನಿ ಕೇಂದ್ರೇರು ಪಂಡ ಆತ್ಮಲು ಈ ಶರೀರದ ಕರ್ಮೇಂದ್ರಿಯನ ಕೆಬಿತ ಮೂಲಕ ಗೀತೆನಿ ಕೇಂದ್ರೇರು. ದೂರ ದೇಶದ ಯಾತ್ರೆಗೆ ಬರ್ಪೇರು ನಿಗುಲ ಸಹ ಯಾತ್ರಿಕಾದುಲ್ಲರತ್ತೆ. ಇರು ಮಾತ ಮನುಷ್ಯಾತ್ಮ ಅರುತ್ತುಲ್ಲಿರೋ ಅಕ್ಲು ಮಾತ್ರಲ ಯಾತ್ರಿಕಾದುಲ್ಲಿರು. ಆತ್ಮಲಿಗೆ ಮುಲ್ಪ ಓವೇ ಇಲ್ಲಿಚ್ಚಿ. ಆತ್ಮ ನಿರಾಕಾರಿಯಾದಂಡು ನಿರಾಕಾರಿ ಪ್ರಪಂಚಡುಪ್ಪುನಕ್ಲು ನಿರಾಕಾರಿ ಆತ್ಮ ಆದುಲ್ಲಿರು. ಆಯ್ಕೆ ನಿರಾಕಾರಿ ಆತ್ಮಲ್ಲ ಇಲ್ಲು ದೇಶ ಅತನ ಲೋಕ ಬಂದು ಪನೋಡಾಪನು. ಈ ಸಾಕಾರ ಪ್ರಪಂಚಗೂ ಜೀವಾತ್ಮನ ದೇಶ ಬಂದು ಪನೋಡಾಪನು. ಅವು ಆತ್ಮದ ದೇಶ ಬಂದು 5 ಬಕ್ಕ ಆತ್ಮಗಳು ಮುಲ್ಪ ಬದ್ದು ಶರೀರಡು ಪ್ರವೇಶ ಮಲ್ಪನಿರ್ತವರ ನಿರಾಕಾರಿಯದು ಸಕಾರಿಯಾದ ಬರ್ತನು. ಆತ್ಮಗೂ ರೂಪ ಇಜ್ಜಿ ಬಂದು ಪನ್ಪುಲಕ್ಕೆಜ್ಜಿ ರೂಪಲ ಉಂಡು ಕುದರ್ಲು ಉಂಡು. ಈತಿಯಲ್ಲಿ ಆತ್ಮ ಈ ಶರೀರದ ಮೂಲಕ ಏತ್ತು ಪಾತ್ರನ ಅಭಿನಯ ಮಲ್ಪನ. ಪ್ರತಿಯೊಂಜಿ ಆತ್ಮಡು ಪಾತ್ರನ ಅಭಿನಯ ಮಲ್ಪನ ರೆಕಾರ್ಡ್ ಎತ್ತೊಂಜಿ ಜಿಂಜಿದನು. ರೆಕಾರ್ಡನ್ನು ಒಂಜಿ ಸರಿ ಜಿಂಜಾವಡಾಪುಂಡು 5 ಬಕ್ಕೈನು ಏತು ಸಾರಿ ಅಂಡಲ ಪುನರಾವರ್ತನೆ ಮಲ್ತದು ಅವೇ ನಡಪುಂಡು. ಅಂಚನೆ ಆತ್ಮಲ ಸಹ ಶರೀರಡು ರೆಕಾರ್ಡ್ ಆದುಂಡು. 84 ಜನ್ಮದ ಪಾತ್ರ ಅಡಕವಾದುಂಡು. ಎಂಚ ಬಾಬಾ ನಿರಾಕಾರಾದುಲ್ಲಿರೋ ಅಂಚನೆ ಆತ್ಮಲ ನಿರಾಕಾರಿಯಾದುಂಡು. ಶಾಸ್ತ್ರಡು ಕೆಲವೊಂಜಿ ಕಡೆ ಪರಮಾತ್ಮೆಯ ನಾಮರೂಪದ್ದು ಭಿನ್ನ ಬಂದು ಬರೆದು ಬಿಡ್ತೇರು. ಅಂಡ ನಾಮರೂಪದ್ದು ಭಿನ್ನವೈನ ವಸ್ತು ಲೈಚಿ. ಎಂಚ ಆಕಾಶ ಉಂಡು ಆಕಾಶ ಬಂದು ಪುದರಂತು ಉಂಡತ್ತೆ. ಪುದರ್ಜಂದನ ವಸ್ತು ಲೈಜಿ ಮನುಷ್ಯರು ಪರಂಪಿತ ಪರಮಾತ್ಮೆ ಬಂದು ಬಂತಿರು. ಇತ್ತೆ ದೂರ ದೇಶದಂತೂ ಮಾತ ಆತ್ಮಲ್ಲ ಒಪ್ಪಿರು. ಇಂದು ಸಾಕಾರ ದೇಶವಾದುಂಡು. ಇಂದಿಟ್ಲ ರಡ್ಡು ಜಂತ ರಾಜ್ಯ ನಡಪುಂಡು. ರಾಮರಾಜ್ಯ ಬೊಕ್ಕ ರಾವಣ ರಾಜ್ಯ. ಅರ್ಧಕಲ್ಪ ರಾಮರಾಜ್ಯ ನಾನು ಅರ್ಧಕಲ್ಪ ರಾವಣ ರಾಜ್ಯ ಆದುಂಡು. ಬಾಬಾ ಏಪುಗ್ಲ ಜೋಕ್ಲೆಗಾದು ದುಃಖದ ರಾಜ್ಯವನ್ನು ರಚನೆ ಮಲ್ಪುಚೇರು. ಈಶ್ವರನೇ ಸುಖ ದುಃಖನು ಕುರುಪೇರು ಬಂದು ಮನುಷ್ಯರು ಬಂಪೇರು. ಅಂಡ ಏನೇಪಲ ಜೋಕ್ಲೆಗೆ ದುಃಖ ಕುರುಪಿಸೇರು. ಎನ್ನ ಪುದರಿ ಆದುಂಡು ದುಃಖ ಹರ್ತ ಸುಖ ಕರ್ತ. ಇನ್ನು ಮನುಷ್ಯರನ್ನ ತಪ್ಪಾದುಂಡು. ಈಶ್ವರೇಪಲ ದುಃಖ ಕುರುಪುಚೇರು. ಈ ಸಮಯದ ಉಪ್ಪುನನೆ ದುಃಖಧಾಮ ರಾವಣ ರಾಜ್ಯಡು ಅರ್ಧಕಲ್ಪ ದುಃಖನೇ ದುಃಖ ಸಿಕ್ಕೊಂಡು ಸುಖತ ಅಂಚಲಿಲ ಒಪ್ಪುಜಿ ಕೂಡ ಸುಖಧಾಮಡು ದುಃಖ ಒಪ್ಪುನನೆ ಇಜ್ಜಿ. ಬಾಬಾ ಸ್ವರ್ಗದ ರಚನೆ ಮಲ್ಪಿರು. ನಿಗ್ಲಿತ್ತೆ ಸಂಗಮಿ ಗೊಟ್ಟುಲ್ಲರು. ಇಂದಕ್ಕೆ ಏರ್ಲ ಹೊಸ ಪ್ರಪಂಚ ಬಂದು ಪನ್ಪುಚೀರು. ಹೊಸ ಪ್ರಪಂಚದ ಪುದರೆ ಆದುಂಡು ಸತ್ಯಯುಗ. ಅವು 5 ಬಕ್ಕ ಪರತಾಪುಂಡು. 500 ಇದಕ್ಕೆ ಕಲಿಯುಗ ಬಂದು ಪನೋಡಾಪುಂಡು. ಹೊಸ ವಸ್ತು ಎಡ್ಡೆಪ್ಪುಂಡು ಬೊಕ್ಕ ಪರತು ವಸ್ತು ಮಸ್ತ್ ಹಾಳಾದ ತೋಜುಂಡು. 500 ಪರತು ವಸ್ತುನು ಸಮಾಪ್ತಿ ಮಲ್ಪಡಾಪುಂಡು. ಮನುಷ್ಯರು ವಿಷಯಕ್ಕೂ ಸುಖ ಬಂದು ತೆರೆಯುವುದು. ಅಮೃತನು ಗುರ್ತು ವಿಷಯನು ದೇಹಕ್ಕೆ ಬರ್ಪರ್ ಬಂದು ಗಾಯನ ಉಂಡು. ಬೊಕ್ಕ ನಿಖಲ್ನ ಏರುನ ಕಲ್ಲಿರ್ದು ಸರ್ವೇರ್ನ ಉದ್ಧಾರ ಬಂದಲ ಪನ್ಪೇರು. ಇರು ಬತ್ತಂಡ ಎಂಚಿನ ಮಲ್ಪರು 5 ಮಾತೆನ್ನಲ ಕಲ್ಯಾಣ ನಾಪಲು ಇಜ್ಜಂದಿತ್ತಂಡ ರಾವಣ ರಾಜ್ಯಡು ಮನುಷ್ಯರು ಹಾಲು ಕೆಲಸನೆ ಮಲ್ಪಿರು
ದೊಂತು ಜೋಕ್ಲಿಗರ್ತಾದುಂಡು. ಗುರು ನಾನಕ್ಗೆ 500 ವರ್ಷಲಾಂಡು ಆರು ಕೂಡ ಏಪ ಬರ್ಪಿರು. ಅರ್ನ ಆತ್ಮ ಜ್ಯೋತಿರು ಜ್ಯೋತಿ ಸಮಾವೇಶಾಂಡು ಬೊಕ್ಕ ಎಂಚ ಬರ್ಪಿರು ಬಂದು ಪನ್ಪಿರು. ಅಣ್ಣ ನಿಕುಲು ಪನ್ಪರು ಇನಿಕ್ 4500 ವರ್ಷದ ಬೊಕ್ಕ ಕೂಡ ಗುರು ನಾನಕೇರು ಬರ್ಪಿರು. ನಿಗ್ಲ ಬುದ್ಧಿ ಇಡೀ ವಿಶ್ವದ ಚರಿತ್ರೆ ಭೂಗೋಳ ತಿರುಗೊಂದುಪ್ಪುಡು ಈ ಸಮಯಡು ಮಾತೆರ್ಲ ತಮೋ ಪ್ರಧಾನ ಆದುಲ್ಲಿರು. ಇದಕ್ಕೆ ಅಂತಿಮ ಸಮಯ ಬಂದು ಬನೋಡಾಪುಂಡು. ಮಾತ ಮನುಷ್ಯರು ಎಂಚ ಸೈತದ ಪೋತೆರು ಮಾತೆರ್ನ ಜ್ಯೋತಿ ತೆಗೆದು ಪೋತುಂಡು. ಬಾಬಾ ಮಾತೆರ್ಲ ಕೂಡ ಜಾಗೃತ ಮಲ್ಪರ ಬರ್ಪಿರು. ವಾ ಜೋಕುಲು ಕಾಮ ಚಿತೆನಿ ಏರ್ದು ಭಸ್ಮವಾದ ಬುರ್ತಿರು ಆಗ್ಲೇನು ಅಮೃತ ವರ್ಷದ್ದು ಏರ್ಸದು ಜೊತೆ ಲೆತೊಂದು ಹೋಗಿರು. ಮಾಯೆ ರಾವಣೆ ಕಾಮಚಿತೆ ತಮಿತ್ತು ಕುಲ್ಲರು ಸ್ಮಶಾನಗೂ ಯೋಗ್ಯ ಅದು ಮಂತ್ರ ಬರ್ತೀರು. ಮಾತೆರ್ಲ ಜಿತದು ಬರ್ತೀರು. ಇತ್ತೆ ಬಾಬಾ ಜ್ಞಾನಾಮೃತನು ಪರಪವಿರು. ಈ ಜ್ಞಾನಾಮೃತ ಬಲ್ಪ ಆ ನೀರು ಅಲ್ಪ ಸಿಕ್ಕಿರು. ವಿಶೇಷ ದಿನ ತನಿ ಮಸ್ತ್ ವಿಭ್ರಂಜನೆರ್ದು ಸರೋವರನು ಸ್ವಚ್ಛ ಮಾಡ್ತೀರು. ಮಣ್ಣು ನಿರಪ್ಪಿರು. ಐದು ಅಮೃತ ಸರ ಪಂಡ ಅಮೃತದ ಸರೋವರ ಬಂದು ಪುದರ್ನು ದೀತರು. ಗುರು ನಾನಕೆಲ್ಲ ಸಹ ಬಾಬನ ಮಹಿಮೆ ಮಲ್ಪಿರು. ಸ್ವಯಂ ಆರೆ ಪನ್ಪಿರು ಏಕ ಓಂಕಾರ ಸತ್ನಾಮ. ಆರು ಸದಾ ಸತ್ಯನು ಪನ್ಪುನಾರಾದುಲ್ಲಿರು. ಸತ್ಯನಾರಾಯಣನ ಕಥೆ ಉಂಡತ್ತೆ. ಮನುಷ್ಯರು ಭಕ್ತಿ ಮಾರ್ಗೋಡಿಗೆ ತುಂಚಿ ಕಥೆಗಳಿನಕ್ಕೇನೊಂದು ಬೈದಿರು. ಅಮರ ಕಥೆ ಮೂಜಿನೆ ಕಣ್ಣದ ಕಥೆ ಶಂಕರೆ ಪಾರ್ವತಿಗೆ ಕಥೆಯನ್ನು ತೆರಿಪೇರು ಬಂದು ಪನ್ಪಿರು. ಶಂಕರೆ ಸೂಕ್ಷ್ಮವತನುಡುಪ್ಪುನಾರು ಕೂಡ ಆ ಕಥೆಯನ್ನು ತೆರಿಪವರು. ಇದು ಮಾತ ಪಾತಿರನು ಬಾಬ ತೆರಿಪವರು. ವಾಸ್ತವಡು ನಿಕ್ಲಿಗೆ ಅಮರ ಕಥೆಯನ್ನು ತೆರಿಪದು. ಅಮರ ಲೋಕಡು ಲೆತೊಂದು ಪೋಯರೆ ಯಾನು ಬೈದೆ. ಮೃತ್ಯು ಲೋಕದ್ದು ಅಮರ ಲೋಕಗೂ ಲೆತೊಂದು ಪೋಪೆ. ಬಾಕಿ ಸೂಕ್ಷ್ಮ ಲೋಕಡು ಅಕ್ಲಿಗೂ ಅಮರ ಕಥೆಯನ್ನು ತೆರಿಪೇರೆ. ಪಾರ್ವತಿ ಇಂಚಿನ ದೋಷ ಮಂತರು. ಶಾಸ್ತ್ರಡು ಮಸ್ತ್ ಕಥೆಗಳನ್ನು ಬರೆದು ಬಿಡ್ತೀರು. ಸತ್ಯನಾರಾಯಣ ಸತ್ಯ ಕಥೆ ಅಂತ ಇಜ್ಜಿ ನಿಕ್ಲು ಸತ್ಯನಾರಾಯಣ ಕಥೆಯನ್ನು ಕೇಂದುಪ್ಪರು. ಆಯ್ದವರ ಎರಾಂಡಲ ಸತ್ಯನಾರಾಯಣ ಪೆರೆ ನಲ್ಲ ತಿರ್ತಿ ಜತ್ಪರೆ ಶುರು ಮಲ್ಪಿರು. ನಿಗ್ಲಿತ್ತೆ ತೆರಿಯೊಂದರೆ ಎಂಕ್ಲು ನರದು ನಾರಾಯಣ ನಾರಿದು ಲಕ್ಷ್ಮೀ ಅಪ್ಪ ಇದು ಅಮರ ಲೋಕಡು ಬೋಯರಗಾದು ಸತ್ಯನಾರಾಯಣನ ಕಥೆ. ಮೂಜಿನೆ ಕಣ್ಣದ ಕಥೆಯೇ ಅದುಂಡು. ಇತ್ತೆ ನಿಕ್ಲು ಆತ್ಮಲಿಗೆ ಜ್ಞಾನದ ಮೂಜಿನೆ ಕಣ್ಣು ತೆಗೆದುಂಡು ಬಾಬಾ ತೆರಿಪವರು. ನಿಕುಲೆ ಪಾವನೆರು ಪೂಜ್ಯ ಆದುಲ್ಲರು ಕೂಡ 84 ಜನ್ಮಲುತು ಬೊಕ್ಕ ನಿಕುಲೆ ಪೂಜಾರಿ ಆದುಲ್ಲರು. ಐನದವರ ನಿಕುಲೆ ಪೂಜ್ಯರು ನಿಕುಲೆ ಪೂಜಾರಿ ಬಂದು ಗಾಯನ ಉಂಟು. ಬಾಬಾ ತೆರಿಪೇರು ಯಾನಂತೂ ಸದಾ ಪೂಜ್ಯ ಆದುಲ್ಲೆ ಯಾನು ಬತ್ತದ ನಿಕ್ಲಿನ ಪೂಜಾರಿ ಇರ್ದು ಪೂಜ್ಯಾದು ಮಲ್ಪು. ಇಂದು ಪತಿತ ಪ್ರಪಂಚವಾದುಂಡು. ಸತ್ಯಗೊಟ್ಟು ಪೂಜ್ಯ ಪಾವನ ಮನುಷ್ಯರುಪ್ಪಿರು. ಈ ಸಮಯದ ಪೂಜಾರಿ ಪತಿತ ಮನುಷ್ಯರುಲ್ಲಿರು. ಸಾಧು ಸಂತರು ಪತಿತ ಪಾವನ ಸೀತಾರಾಮ್ ಪಂದು ಪಣದುಪ್ಪಿರು. ಈ ಅಕ್ಷರ ಸರಿಯಾದುಂಡು ಮಾತ ಸೀತೆಯರು ವಧುವಾದುಲ್ಲಿರು. ಹೇ ರಾಮನೇ ಬತ್ತದು ಎಂಕ್ಲಿನು ಪಾವನ ಮಲ್ಪಲೆ ಪಂದು ಪನ್ಪಿರು. ಮಾತ ಭಕ್ತ ನೀರು ಬೊಬ್ಬೆ ಪಾಡುವರು. ಹೇ ರಾಮ ಪಂದು ಆತ್ಮನೇ ಪನ್ಪುಡು. ಗಾಂಧೀಜಿಲ ಸಹ ಗೀತೆಯನ್ನು ಓದುದು ಮುಗಿಪುನಗ ಹೇ ಪತಿತ ಪಾವನ ಸೀತಾರಾಮ್ ಪಂದು ಪಣದಿರ್ತೀರು. ನಿಕ್ಲಿತ್ತೆ ತೆರಿಯೊಂದರು ಗೀತೆಯನ್ನು ಕೃಷ್ಣೆ ತೆರಿಪೈಚೆ ಬಾಬಾ ತೆರಿಪವರು. ಈಶ್ವರ ಸರ್ವ್ಯಾಪಿ ಅತ್ತ ಬಂದು ಮನುಷ್ಯರದ ಅಭಿಪ್ರಾಯನ ಬರೆಪ ಒಂದು ಒಪ್ಪುಲೆ. ಗೀತೆದ ಭಗವಂತೆ ಶಿವ ಅದುಲ್ಲಿರು ಕೃಷ್ಣ ಅತ್ತು. ಗೀತೆದ ಭಗವಂತೆ ಬಂದು ಏರಿಗೆ ಪನೋಡಾಪನ ಬಂದು ಸುರುಕು ಕೇಳಿ ಭಗವಂತೆ ಬಂದು ನಿರಾಕಾರಗೂ ಪನ್ಪರೋ ಅತ್ತು ಸಾಕಾರ ಮನುಷ್ಯಗೂ. ಕೃಷ್ಣ ಅಂತೂ ಸಾಕಾರಿಯಾದುಲ್ಲೆ ಶಿವೆ ನಿರಾಕಾರಿಯಾದುಲ್ಲೆ. ಮೇರೆ ಕೇವಲ ಈ ಶರೀರದ ಆಧಾರತೆ ತಂದರು. ಅಂಡ ಅಪ್ಪೆನ ಗರ್ಭೋರ್ದು ಜನ್ಮ ಪಡೆಪಿಜಿರು. ಶಿವಗ ಶರೀರ ಇಜ್ಜಿ ಮುಲ್ಪೈ ಮನುಷ್ಯ ಲೋಕದ ಸ್ಥೂಲ ಶರೀರ ಉಂಡು. ಭಾಗವತದ ಸತ್ಯವೈನ ಸತ್ಯನಾರಾಯಣ ಕಥೆಯನ್ನು ತೆರಿಪವರು. ಪತಿತ ಪಾವನ ಸರ್ವನ ಸದ್ಗತಿದಾತ ಮುಕ್ತಿದಾತ ಸುಖಾರ್ಥ ಸುಖಕರ್ತ ಬಂದು ಪಾವನ ಮಹಿಮೆಯುಂಡು. ಐದವರ ಸುಖರುಪೊಪ್ಪುಂಡು ಮುಲ್ಪೊಪ್ಪೆರೆ ಸಾಧ್ಯ ಇಜ್ಜಿ ಸುಖ ನನಂಜಿ ಜನ್ಮೋಡು ತಿಕ್ಕುಂಡು. ಏಪ ಪರತು ಪ್ರಪಂಚ ಸಮಾಪ್ತಿಯಾದ ಸ್ವರ್ಗ ಸ್ಥಾಪನೆ ಆಪುಂಡು.
ಒಯ್ದು ಮುಕ್ತ ಮಲ್ಪೇರು ರಾವಣನ ದುಃಖರ್ದು ಇದು ದುಃಖಧಾಮತ್ತೆ. ಬಾಬಾ ಮಾರ್ಗದರ್ಶಕಲಾದುಲ್ಲೇರು ಈ ಶರೀರಂತೂ ಮುಲ್ಪನೆ ಸಮಾಪ್ತಿಯಾಪುಂಡು ಬಾಕಿ ಆತ್ಮಲೇನು ಲೆತ್ತೊಂದು ಪೋಪೇರು ಸುರುಕು ಪ್ರಿಯತಮ ಐದು ಬೊಕ್ಕ ಪ್ರಿಯತಮೆ ಪೋಪಲು ಅರ ಅವಿನಾಶಿ ಅತಿ ಪ್ರಿಯವೈನ ಪ್ರಿಯತಮಾದುಲ್ಲೇರು ಮಾತೆಲ್ಲ ದುಃಖರ್ದು ಉಡುಪದು ಪವಿತ್ರದು ಮಲ್ತಿದು ಇಲ್ಲದು ಲೆತ್ತೊಂದು ಪೋಪೇರು ಮದ್ವೆ ಮಲ್ತೊಂದು ಬಣ್ಣಗ ದುಂಬು ಪತಿ ಪಿರವಡು ಪತ್ನಿಪ್ಪಲು ಐದು ಬೊಕ್ಕ ದಿಬ್ಬನ ಉಪ್ಪುಂಡು ಇತನಿಕಲ ಮಾಲೆ ಅವೇ ರೀತಿ ಉಂಡು. ಮಿತ್ ಪೂ ಶಿವಬಾಬೋಲ್ಲಿರು ಅರಿಗೆ ನಮಸ್ಕಾರ ಮಲ್ಪಿರು ಐದು ಬೊಕ್ಕ ಜೋಡಿ ಮೈಕುಲು ಬ್ರಹ್ಮ ಸರಸ್ವತಿ ಐದು ಬೊಕ್ಕ ನಿಕಲುಲ್ಲರು ಏರು ಬಾಬುಗ ಸಹಯೋಗಿ ಅದುಪ್ಪಿರು ಪೂ ಶಿವಬಾಬುನ ನೆನಪುಡ್ದೆ ಸೂರ್ಯವಂಶಿ ವಿಷ್ಣುನ ಮಾಲೆ ಅದುಲ್ಲರು ಬ್ರಹ್ಮ ಸರಸ್ವತಿ ಲಕ್ಷ್ಮೀನಾರಾಯಣ ಅಪ್ಪೇರು ಲಕ್ಷ್ಮೀನಾರಾಯಣ ಇರ್ದು ಬ್ರಹ್ಮ ಸರಸ್ವತಿ ಅಪ್ಪೇರು ಮಕ್ಕಳು ಪರಿಶ್ರಮ ಮಾಡ್ತಿರು ಆಯ್ನದವರ ಪೂಜೆ ನಡ್ಕೊಂಡು ಮಾಲೆ ಇದ್ದುದಾದ ಇಂದು ಏರೆಗಳ ಗೊತ್ತುಜ್ಜಿ ಕೇವಲ ಮಾಲೆನ ಜಪ ಮಲ್ಪಿರು 14 ಸಾರತ್ತ ನೂತ ಎನ್ಮದ ಮಾಲೆಲ ಉಪ್ಪುಂಡು ಮಲ್ಲ ಮಲ್ಲ ಮಂದಿರಡು ಐನು ದೀದುಪ್ಪಿರು ಆ ಮಾಲೆನ ಜಪ ಮಲ್ಪೇರೆ ಒರಿ ಒರಿ ಒಂಜೊಂಜು ಕಡೆ ಒಯ್ತಂದುಪ್ಪಿರು ಬ್ರಹ್ಮ ಬಾಬಾ ಸುರೂಕು ಬಾಂಬೆಡ್ ಲಕ್ಷ್ಮೀನಾರಾಯಣರ್ನ ಮಂದಿರಗು ಪೋಂದಿತ್ತಿರು ಪೋದು ಮಾಲಿನ ಜಪ ಮಲ್ತೊಂದಿತ್ತಿರು ರಾಮ ರಾಮ ಬಂದು ಪನೊಂದಿತ್ತಿರು ದಯಪಂಡ ಪೂ ಉರಿಯ ಬಾಬತ್ತೆ ಪೂಗು ರಾಮ ರಾಮ ಬಂದು ಪನ್ಪೇರು ಐದು ಬೊಕ್ಕ ಇಡೀ ಮಾಲೆಗೆ ತರೆ ಬಗ್ಗವಿರು ಜ್ಞಾನದಾಲ ಉಪ್ಪುಜಿ ಪಾದ್ರಿ ಉಲ್ಲಾಸ ಕೈಟು ಮಾಲಿನ ಜಪ ಮಲ್ತೊಂದುಪ್ಪಿರು ಏರ್ನ ಮಾಲಿನ ಜಪ ಮಲ್ಪಿರು ಬಂದು ಕೇಂದ್ರ ಡಾಕ್ಲಿಗೆ ಗೊತ್ತುಪ್ಪುಜಿ ಕ್ರೈಸ್ತನ ನೆನಪುಡು ಜಪ ಮಲ್ಪೆ ಪಂದು ಪಂತು ಬಿಡ್ಬೇಕು ಅನ್ನ ಕ್ರೈಸ್ತನ ಆತ್ಮ ಒಲ್ಪೊಂಡು ಪಂಪನ ವಾಕ್ಲಿಗೆ ತೆರಿತಿಸಿ ನಿಕುಲು ತೆರಿಯುಂದರೆ ಕ್ರೈಸ್ತನ ಆತ್ಮಲ ಸಾಹಿತ್ಯ ತಮೋ ಪ್ರಧಾನ ಅದುಂಡು ನಿಗುಲ ಸಹ ತಮೋ ಪ್ರಧಾನ ಭಿಕಾರಿ ಅದುಲ್ಲರು ಇತ್ತೆ ಭಿಕಾರಿ ಇರ್ದು ರಾಜಕುಮಾರ ಅದುಲ್ಲರು ಭಾರತ ರಾಜಕುಮಾರ ಆದಿತ್ತನು ಪಂಡ ಸಾಹುಕಾರ ಆದಿತ್ತನು ಇತ್ತೆ ಭಿಕಾರಿ ಅದುಂಡು ಕೂಡ ರಾಜಕುಮಾರ ಆಪಂಡವರು ಮಲ್ಪಾವನಕಲು ಬಾಬಾ ಅದುಲ್ಲಿರು ನಿಕಲು ಮನುಷ್ಯರದ್ದು ರಾಜಕುಮಾರ ಆಪರು ಒಜ್ಜಿ ರಾಜಕುಮಾರನ ಕಾಲೇಜ್ ಸಾಹಿತ್ಯರು ಅಲ್ಪ ರಾಜಕುಮಾರ ಕುಮಾರಿಯರ್ಲ ಪೋದು ಓದೊಂದಿತ್ತಿರು ನಿಕಲು ಮುಲ್ಪ ಓದುದು 21 ಜನ್ಮಗಾದು ಸ್ವರ್ಗಡು ರಾಜಕುಮಾರ ಕುಮಾರಿಯರಾದುಪ್ಪರು ಈ ಶ್ರೀಕೃಷ್ಣೇ ರಾಜಕುಮಾರತ್ತೆ ಆಯನ 84 ಜನ್ಮದ ಕಥೆಲ ಬರೆತರು ಇದು ಮನುಷ್ಯರಿಗೆ ದಾದ ಗೊತ್ತು ಈ ಪಾತ್ರನು ಕೇವಲ ನಿಕುಲೆ ತೆರಿವಂದರು ಭಗವಾನ್ ವಾಚ ಹರ ಮಹಾತೆರ್ನಲ್ಲ ಅಪ್ಪ ಅದುಲ್ಲೇರು ನಿಕಲು ಪರಮಾತ್ಮ ಬಾಬರ್ದು ಇತ್ತೆ ಕೇನೊಂದುಲ್ಲರು ಆರೆ ಸ್ವರ್ಗದ ಸ್ಥಾಪನೆ ಮಲ್ಪಿರು ಐಕ್ಯ ಸತ್ಯ ಕಂಡ ಬಂದು ಪನೋಡಾಪನು ಇಂದು ಅಸತ್ಯ ಖಂಡವಾದೊಂದು ಸತ್ಯ ಕಂಡನು ಬಾಬನೆ ಸ್ಥಾಪನೆ ಮಲ್ಪಿರು ಅಸತ್ಯ ಕಂಡನು ರಾವಣೆ ಸ್ಥಾಪನೆ ಮಲ್ಪಿರು ರಾವಣನ ಪ್ರತಿಮೆ ಮಲ್ಪಿರು ಅರ್ಥದಾದೆಲ್ಲ ತೆರಿಯೊಂದಿಚಿರು ಕಡೇಕಲ ರಾವಣೇರು ಏರೇನು ಕೆರುಪೇರು ಕೂಡ ಬದುಕದು ಬರ್ಪೆ ಭನ್ಪುಣೆನಿ ಏರ್ಲ ತೆರಿಯೊಂದಿಚಿರು ವಾಸ್ತವಳು ಸ್ತ್ರೀಯಡುಪ್ಪನ ಐನು ವಿಕಾರಳು ಪುರುಷಡುಪ್ಪನ ಐನು ವಿಕಾರಳಿಗೆ ರಾವಣೆ ಬಂದು ಪನೋಡಾಪನು ರಾವಣನು ಕೆರ್ಪೆರು ಆಯನು ಕೆರ್ತು 5 ಬೊಕ್ಕ ಬಂಗಾರನು ಲೂಟಿ ಮಲ್ಪೇರು ನಿಕಲು ಜೋಕುಲು ತೆರಿಯೊಂದರು ಇನ್ನು ಮುಳ್ಳುದ ಕಾಡಾದುಂಡು ಬಾಂಬೆಡು ಬಬುಲ್ನಾಥನ ಮಂದಿರ ಉಂಡು ಬಾಬಾ ಬತದು ಮುಳ್ಳುನು ಹೂವಾದ ಮಲ್ಪೇರು ಮಾತೆಲ್ಲ ಒರಿ ನನುರ್ಯಾಗ ಮುಳ್ಳುನೆ ಕಂತ ಒಂದುಪ್ಪೇರು ಪಂಡ ಕಾಮ ಕಟಾಲಿನ ನಡಪವಿರು ಆಯ್ನದವರ ಮುಳ್ಳುದ ಕಾಡು ಬಂದು ಬರ್ನದಾಪುಂಡು ಸತ್ಯೋಗು ಪೂತೋಟ ಬಂದು ಪನದಾಪುಂಡು ಅವು ಈ ಪೂಕುಲು ಮುಲ್ಲಾಪೇರು ಐದು ಬೊಕ್ಕ ಮುಲ್ಲುರ್ದು ಪೂವಾಪಿರು ನಿಕುಲಿತ್ತೆ ಪಂಚ ವಿಕಾರದ ಮಿತ್ತು ಜಯ ಪಡೆಪರು ಈ ರಾವಣ ರಾಜ್ಯದ ವಿನಾಶ ಅಂತೂ ಔಟಾಪುಂಡು ಕಡೆಕ್ ಮಹಾ ಲಡೈಲ ಆಪುಂಡು ಸತ್ಯ ಸತ್ಯವೈನ ದಸರಾ ಆಪುಂಡು ರಾವಣ ರಾಜ್ಯನೇ ಸಮಾಪ್ತಿಯಾಪುಂಡು ಐದು ಬೊಕ್ಕ ನಿಕುಲು ಲಂಕೆನು ಲೂಟಿ ಮಲ್ಪರು ನಿಕಲಿಗೆ ಬಂಗಾರದ ಮಹಲು ದಿಕ್ಕುಂಡು ನಿಕಲಿತ್ತ ರಾವಣನ ಮಿತ್ತು ಜಯ ಪಡೆದು ಸ್ವರ್ಗದ ಮಾಲೀಕಾಪರು ಬಾಬಾ ಇಡೀ ವಿಶ್ವದ ರಾಜ್ಯ ಭಾಗ್ಯನು ಕೊಡ್ಪರು ಆಯ್ನದವರ ಮೇರೆಗೆ ಶಿವ ಭೋಲಾ ಭಂಡಾರಿ ಬಂದು ಪನ್ಪಿರು ಗಣಿಕೇರು ಅಹಳ್ಳಿಯರು ಕುಬ್ಜೇರು ಮಾತೆರಲ್ಲ ಬಾಬಾ ವಿಶ್ವದ ಮಾಲೀಕಾದ ಮಲ್ಪಿರು ಬಾಬಾ ಏತು ಭೋಲಾ ಆದುಲ್ಲೇರು ಪತಿತ ಪ್ರಪಂಚಡು ಪತಿತ ಶರಡು ಬರ್ಪಿರು ಬಾಕಿ ಏರು ಸ್ವರ್ಗಕ್ಕೆ ಯೋಗ್ಯ ಅತ್ತೋ ಅಕ್ಲು ವಿಷ ಪರ್ಪುನೆ ಬುಡ್ಪುನಾನ ಇಚ್ಚಿ ಬಾಬಾ ತೆರಿಪೇರು ಜೋಕುಲಿ ಅಂತಿಮ ಜನ್ಮಡು ಭಾವನಾಲೆ ಈ ವಿಕಾರಣ ನಿಕಲಿನ ಆದಿ ಮಧ್ಯ ಅಂತ್ಯ ದುಃಖಿಯಾದ ಮಾಡ್ಕೊಂಡು
ನಿಗ್ಲಿನೊಂಜಿ ಜನ್ಮಗಾದ ವಿಷಯ ಪರಪು ನೀನು ಬಿಟ್ರೆ ಸಾತಿಚ್ಚೆ ನಿಕ್ಲಿಗೆ ಅಮೃತನು ಪರಪದು ಅಮರಾದ ಮಲ್ಪೆ ಆಂಡಲ ಸಹನಿಗಳು ಪವಿತ್ರ ಅಪಚರು ವಿಷ ಇಜ್ಜಂದೆ ಸಿಗರೆಟ್ ಸರ ಇಜ್ಜಂದೆ ಉಪ್ಪೆರೆ ಸಾಧ್ಯ ಇಜ್ಜೆ ಬೇಹದ್ದದ ಬಾಬಾ ನಿಕ್ಲಿಗೆ ಪನ್ಪೆ ಜೋಕ್ಲಿಂದ ಒಂಜಿ ಜನ್ಮಗಾದ ಪಾವನಾಲೆ ಅಪಗ ನಿಕ್ಲಿನ ಸ್ವರ್ಗದ ಮಾಲೀಕಾದು ಮಲ್ಪೆ ಪರತ್ ಪ್ರಪಂಚದ ವಿನಾಶ ಬೊಕ್ಕ ಹೊಸ ಪ್ರಪಂಚದ ಸ್ಥಾಪನೆ ಮಲ್ಪನ ಬಾಬನನೆ ಕರ್ತವ್ಯ ಆದುಂಡು ಈತ ಇಡೀ ಪ್ರಪಂಚನು ದುಃಖದ್ದು ಗುರುಪದು ಸುಖಧಾಮ ಶಾಂತಿಧಾಮಗಳು ಎತ್ತೊಂದು ಹೋಯರೆ ಬಾಬಾ ಬೈದಿರು ಈತ ಮಾತ್ರ ಧರ್ಮಲು ವಿನಾಶ ಹಾಕೊಂಡು ಒಂಜಿ ಧರ್ಮ ಆದಿ ಸನಾತನ ದೇವಿ ದೇವತಾ ಧರ್ಮ ಕೂಡ ಸ್ಥಾಪನೆ ಹಾಕೊಂಡು ಗ್ರಂಥೊಡ್ಲ ಪರಂಪಿತ ಪರಮಾತ್ಮಗ ಅಕಾಲ ಮೂರ್ತಿ ಪಂದ ಪನಡಾಪಡು ಬಾಬಾ ಮಹಾಕಾಲ ಕಾಲರ ಕಾಲ ಆಗಿದ್ದರು ಆ ಕಾಲ ಅಂತೂ ಪಂಡ ಸಾವು ಓರಿ ಅತ್ತಲ್ಲ ರಟ್ ಜನ ಎತ್ತೊಂದು ಹೋಗ್ಕೊಂಡು ಮಾತ ಆತ್ಮನು ಲೆತ್ತೊಂದು ಹೋಪೆ ಐನರ್ದವರ ಇಂಕ್ ಕಾಲರ ಕಾಲ ಪಂದ ಪನ್ಪಿರು ಬಾಬಾ ಬತ್ತದ ನಿಕ್ಲು ಜೋಕ್ಲೇನು ಏತು ಬುದ್ಧಿವಂತಾದ ಮಲ್ಪಿರು ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದ ತಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾದ ನೆನಪು ಪ್ರೀತಿ ಪಕಸ್ಪಾತ ಆತ್ಮಿಕ ಜೋಕ್ಲೆಗೆ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲದ ನೆನಪು ಪ್ರೀತಿ ಪಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಚೆ ಈ ಅಂತಿಮ ಜನ್ಮಡು ವಿಶ್ವನು ತ್ಯಾಗ ಮಲ್ತದ ಅಮೃತನು ಪರಡು ಅಂಚನೆ ಪರಪೋಡಾಪುಂಡು ಪಾವನ ಮಲ್ಪಡಾಪುಂಡು ಮುಳ್ಳುನು ಪೂವಾದ ಮಲ್ಪನ ಸೇವೆ ಮಲ್ಪಡಾಪುಂಡು ರಡ್ ವಿಷ್ಣುನ ಕೆಕ್ಕಿಲ್ದ ಮಾಳಿದ ಮನೆಯರ ಬಾಬನ ನೆನಪುಡಪುಡಾಪುಂಡು ಸಂಪೂರ್ಣ ಸಹಯೋಗಿಯಾದ ಬಾಬನ ಸಮಾನ ದುಃಖ ಅರ್ಥ ಆವಡಾಪುಂಡು ವರದಾನ ತಮ್ಮ ಅಲೌಕಿಕ ಆತ್ಮಿಕ ವೃತ್ತಿದ ಮೂಲಕ ಸರ್ವ ಆತ್ಮದ ಮತ್ತು ತಮ್ಮ ಪ್ರಭಾವ ಗುರುನಂಚಿನ ಮಾಸ್ಟರ್ ಜ್ಞಾನ ಸೂರ್ಯ ಭವ ಎಂಚ ಹೂವಿಯ ಆಕರ್ಷಣೆ ಮಲ್ಪುನ ವಸ್ತು ತನ್ನ ಅಕ್ಕ ಪಕ್ಕೊಡು ಪಂಡ ಬರಿ ಬರಿ ತುಪ್ಪು ನಕಲಿನ ತನ್ನ ಕಡೆಗೆ ಆಕರ್ಷಣೆ ಮಲ್ಪುನು ಮಾತೆನ ಗಮನ ಐತ ಕಡೆಗೆ ಹೋಗುನು ಅಂಚನೆಯಪ್ಪ ತಮ್ಮ ವೃತ್ತಿ ಅಲೌಕಿಕ ಆತ್ಮೀಯತೆ ಇರ್ದು ಜಿಂಜಿ ತುಪ್ಪುಂಡು ಬಂದಿತ್ತನ ಸ್ವತಃವಾದಿ ತಮ್ಮ ಪ್ರಭಾವ ಮಸ್ತ್ ಆತ್ಮದ ಮಿತ್ತು ಗುರು ಅಲೌಕಿಕ ವೃತ್ತಿ ಪಂಡ ಭಿನ್ನ ಅಂಚನೆ ಪ್ರಿಯಪೈನ ಸ್ಥಿತಿ ಸತವಾದೆ ಮಸ್ತ್ ಜಂತ ಆತ್ಮನು ಆಕರ್ಷಣೆ ಮಲ್ಪುನು ಇಂಚಿನ ಅಲೌಕಿಕ ಶಕ್ತಿ ಆತ್ಮ ಮಾಸ್ಟರ್ ಜ್ಞಾನ ಸೂರ್ಯ ಅಂತಿದ್ದು ತನ್ನ ಪ್ರಕಾಶತೆಯನ್ನು ನಾಲ್ಕು ಕಡೆಟ್ಟು ಪರಡುವುದು ಸೊಗನ್ ಸದಾ ಸ್ವಮಾನದ ಆಸನದ ಮಿತ್ತು ಸ್ಥಿತಾದ ಉಪ್ಪರಂದಿತ್ತನ್ನ ಸರ್ವ ಶಕ್ತಿಗಳು ತಮ್ಮ ಆದೇಶವನ್ನು ಪಾಲನೆ ತಂದುಕೊಂಡು ಅವ್ಯಕ್ತ ಸೂಚನೆ ಏಕತೆ ಬೊಕ್ಕ ವಿಶ್ವಾಸದ ಗುಣ ಲಕ್ಷಣದ ಮೂಲಕ ಸಫಲತಾ ಸಂಪನ್ನ ಜ್ಞಾನಿ ಅಪುನೆತ ಜೊತೆ ಜೊತೆ ಸ್ನೇಹಿಯಾಲಿ ಸ್ವಯಂನ ಸೇವೆ ವಿಶ್ವ ಸೇವೆದ ಆಧಾರವಾದ ಸೇವೆಡಿ ಕೇವಲ ರಡ್ಡು ಶಬ್ದ ನೆನಪುದಿವನ್ಲೆ ಒಂಜಿ ನಿಮಿತ್ತ ಆದುಲ್ಲ ನಾನಂಜಿ ನಿರ್ಮಾಣ ಆವಡಾಪುಂಡು ಇಂದೆರ್ದು ಏಕತೆದ ವಾತಾವರಣ ತಯಾರಿ ಆಪುಂಡು ಒರಿಯನೊರಿಯನ ಸಹಯೋಗಿ ಆಪುನಪ್ಪು ಎನ್ನವು ಎನ್ನತ ಗೌರವ ಪ್ರತಿಷ್ಠಿತ ಘರ್ಷಣೆದ ಭಾವನೆ ಮಾತಲ ಸಮಾಪ್ತಿ ಆಪುಂಡು ಅಚ್ಚಾ ಓಂ ಶಾಂತಿ.